ನಮಸ್ಕಾರ ಮಾತಾಡಿಲ್ಲ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇದು ಒಂದು ಭವ್ಯ ರಿತೇಶ್ ವ್ಲಾಗ್ಸ್ ದುಬೈ. ಸೊ ಇನ್ನೇನು ಬ್ಲಾಗನ್ನು ಕಾಂಡ್ರೆ ಸ್ಟಾರ್ಟ್ ಮಾಡಿದ್ರೆ ಸೊ ಮುಲ್ಪ ಗಂಟೆ ಇತ್ತೆ ಆ ಪದ್ನಾಟ್ ನಲ್ಪ ಒಂದು ಬರ್ತದೆ. ಸೊ ನಮ್ಮ ಮೀನ್ದ ಮಾಲ್ಗೆ ಬೈದ ಇದು ನಮ್ಮ ಊರು ಮಾಲ್ ಎಂಚುಂಡು ಅಂಚ ఒక ಮೀನ್ದ ಮಾರ್ಕೆಟ್ ಉಂಡತ್ತ ಪಂಚನ ಮೀನ್ದ ಮಾರ್ಕೆಟ್ ಉಂಡು ಮಾತ್ರ ಅವು ಪಿದ ಇಜ್ಜಿ ಔಟ್ಡೋರ್ ಇಜ್ಜಿ ಇಂಡೋರ್ ಉಂಡು ಹಣ ಮಾಲ್ ಉಂಡು. ಸೊ ಅವು ದೇರ ಪ್ಲೇಸ್ ಒಂದು ಪ್ಲೇಸ್ ಉಂಡು ಬೈಡ್. ಸೊ ಅವಳು ಉಂಡ. ಸೊ ಅಡಿಗೆ ಬಾಲೆಗೆ ಕೆಲವು ಅಲ್ಲಿಗೆ ನುಂಗೇಲ್ ಮೀನು ಮಸ್ತ್ ಇಷ್ಟ ಅಂಚ ನುಂಗೇಲ್ ಮೀನು ಮಸ್ತ್ ಇಷ್ಟ. ಸೊ ನುಂಗೇಲ್ ಮೀನು ಬಟ್ ನಮ್ಮ ಮಕ್ಳು ಬಾರಾಗ ನಮ್ಮ ಸ್ಟಾರ್ಟ್ ಇಂಚಿನ ಅಂತ ಬಣ್ಣ ಐತಾರ ಶನಿಯ ಬರ್ಪುನು ವಾರಗ ಹಾಪುನ ಮೀನು ಎತ್ತಂದು ಪೋಪುನು ಅದಾಗಿ ಬೈದ ಇತ್ತ ತೂಡು ರೈತಿಗೆ ತಗೊಂಡು ಮೀನು ಬಂದು ನುಂಗೇಲ್ ಮೇನು ತಮ್ಮ ಬಾಲಿಗೆ ನುಂಗೇಲ್ ಮಸ್ತ್ ಇಷ್ಟ ಅಂಚ ನುಂಗೇಲ್ ನುಂಗೇಲ್ ಕೊಂಡು ಬಂದುಂಡು ತೂಕ ಇಲ್ಲಿ ತೂಪವೆ ಬ್ಲಾಗ್ ಪೂರ್ತಿ ಮುಟ್ಟ ಲಾಸ್ಟ್ ಮಾಡಿ ಸ್ಕಿಪ್ ಮಾಡ್ಕೊಂತಲ್ಲಿ ಇಷ್ಟ ಲೈಕ್ ಕೊಡಲಿ ನಾ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಲಿ ಅಂತ ನೋಡ್ತಿಂತ ನಮ್ಮ ಸ್ಟಾರ್ಟ್ ಮಾಡ್ತೀಗ. ಬೊಕ್ಕಂಚ ನಮ್ಮ ಮಾರ್ಕೆಟ್ ದ ಉಲಾಯಿ ಬತ್ತ ಅವು ಪಂಡ ಮಲ್ಲ ಮಾಲ್ ಖಾಲಿ ಮೀನ ಮಾತ್ರ ಅತ್ತು ಅಲ್ಪ ಈ ತರಕಾರದ ಶಾಪ್ lo ಉಂಡು, ಶಾಪಿಂಗ್ lo ಉಂಡು, ಡ್ರೆಸ್ಸಸ್ ಉಂಡು, ಗೊಬ್ಬುನ ಉಂಡು, ಪೂರ ಉಂಡು. ಅಂಚ ನಮ್ಮ ಫಸ್ಟ್ ಎಂಟ್ರೆನ್ಸ್ ಪಂಡ ನಮಕ್ ಈ ಡ್ರೆಸ್ ದ ಶಾಪ್ ತೋಜುಂಡು ಅಂಚ ಅವೆನ್ ತೋನ್ ಬತ್ತ ಒಂಜೊಂಜಿ ಶೋಕ್ ಶೋಕ್ ಲಾಯ್ಕ್ ಲಾಯ್ಕ್ ಎತ್ತನು ಅಯ್ ಬೊಕ್ಕ ಫೋಟೋ ಫ್ರೇಮ್ ಅವು ಪೂರ ಎತ್ತನು ಒಂಥರ ಮಸ್ತ್ ಖುಷಿ ಅನಿಕ್ಲಿ ಇವತ್ತು ಒಂದು ಆಗ ಅಂಚ ಉಲಾಯ್ ಬಂದಾಗ ಮಸ್ತ್ ಶೋಕ್ ಇಂಟೀರಿಯರ್ ಇರ್ತದೆ ಪಂಡ ತೋಲಿಯವು ಅವ್ ಮೀನ್ದ ಡಿಸೈನ್ ದ ಡ್ರೆಸ್ ಶೋಕ್ ಇತ್ತು ಯೆಲ್ಲೋ ಕಲರ್ ಹೊಂದಿದ್ದೇನೆ ಮಾವೀಗ ಅವು ಮೀನ್ದ ಡಿಸೈನ್ ದ ಒಂದು ಇಂಟೀರಿಯರ್ ಬಾಯ್ ಲಾಯ್ಕ್ ಬಂದಿರು ಬಾರಿ ಶೋಕ್ ಇತ್ತು ನಾವು ತುಯ್ಯರೆ ಅಂಚ ಉಲಾಯಿ ಪೋಯ ನಮ್ಮ ಸೀದಾ ಫಸ್ಟ್ ಮೀನ್ ತಡೆಗೆ ಪೋಯಿ ಬಂದು ಪೋಯ ಪಂಡ ಅವು ಚೂರ್ಲೆ ನಡಪೆರುಂಡು ಅಂಚ ಒಂದು ಬೋಟ್ ದ ಒಂದ್ಲ ಶೋಕ್ ಆತನು ಮಾಡೆಲ್ ಲಾಯ್ಕ್ ಇತ್ತನ ಒಕ್ಕಂಚ ಮೇರೆಗ್ ಈ ಮೀನ್ ಪೂರ ಮಸ್ತ್ ಇಷ್ಟ ಮೀನ್ ಅಕ್ವೇರಿಯಂ ಪೂರ. ಸೊ ಅಲ್ಪ ಒಂಜಿ ತೋಜುನ್ ಮೇರೆಗ್ ಅಂಚ ಉಲಾಯಿ ಪೋಯಿ ಬಂದಿರು ಒಂದ್ಕ್ಲಿ ತೂವೊಲಿ ಅವ್ನ ಆಯ್ದ ಡ್ರೆಸ್ ಅಂಚ ಉಲಾಯಿ ಪೋಯೆ ನಮ್ಮ ಉಲಾಯಿ ಪೋದು ಮೀನ್ ತೂಂತಾರೆ ಇತ್ತೆಗ್ಲ ಇಷ್ಟ ಮೀನ್ ಪಂಡ ಅಂಚ ಒಂಜಿ ಮೀನ್ ಕೆಲವು ಮೀನ್ ಕಂದಿತ್ ತಪಕ ನಮ್ಮ ಇತ್ತೆ ಉಂಟು ಎಕ್ವೇರಿಯಂ ನಮ್ಮ ಇಲ್ಲಡ ಮೀನ್ ಅಂಚ ಕಂತಜ ಇದು ತೂವೊಲಿ ಇದು ಮೀನ್ ಶೋಕ್ ಉಂಡು ಬಂದ ಕಲರ್ ಕಲರ್ ಆದ ಬೊಕ್ಕ ಮಸ್ತ್ ಇತ್ತನ ಗೋಲ್ಡ್ ಫಿಶ್ ಇತ್ತನ ಮಸ್ತ್ ಡಿಫ್ರೆಂಟ್ ಡಿಫ್ರೆಂಟ್ ಕೈಂಡ್ ಆಫ್ ಮೀನ್ ಇತ್ತನ ಇತ್ತೆ ಅದು ಪೌಂತ ಒಂಜಿ ಮೀನ್ ಅವು ಶೋಕ್ ಉಂಡು ಪಪ್ಪ ಅನ್ ಶೋಕ್ ಉಂಡಾಡ ಅಂದ ಇಲ್ಲಿ ತೂವೊಲಿ ಮುಲ್ಪ ಒಂದು ಮಾರಿ ಶೋಕ್ತ ಮೀನ್ ಅವು ಕಲ್ ಇತ್ತನ ಫಸ್ಟ್ ಅವ್ ಮೀನ್ ಇಲ್ಲಡ ಮುಲ್ಪಲ ಇತ್ತನ ಬೊಕ ಅವು ಐಕ್ ತನ್ನ ಪ್ರಾಬ್ಲಮ್ ಅದಾವ ತೀರ್ನ ಮೀನ್ ಬೊಕ ನಮ್ಮ ಸೀದಾ ಪೋಯ ಮೀನ್ದ ಮಾಲ್ ದ ಉಲಾಯ್ ಒಕ್ಕ ಇಲ್ಲಿ ತೂವೊಲಿ ಶೋಕ್ ಮೀನ್ ಉಂಡು ಬಂದು ಫ್ರೆಶ್ ಮೀನ್ ಉಂಡು. ಪಂಡ ಮುಲ್ಪ ಇಂಚ ಪಂಡ ನಮ್ಮ ಊರ್ದ ಲಕಾನೆ ನಮಕ್ ಅಕ್ಲು ಪನ್ನ ರೇಟ್ ಕೊಡು ಪಂದಾಲ ಇಜ್ಜಿ ನಮಕ್ ಚೂರ್ ಬಾರ್ಗೇನ್ ಮನ್ಪೊಲಿ ನಮಕ್ ಏತ್ ರೇಟ್ ಬೋಡು ಅದೈತೆ ಪಿತ್ತೆ ಮಾರ್ಕೆಟ್ ಒಂಜಿ 30 ದಿನ ಇತ್ತನ ಮುಲ್ಪ ಅಕ್ಲು 20 ದಿನ ಪನ್ವೇರು ನಮ್ಮ 20 ದಿನ ಕೊಡು ಪಂದಾಲ ಇಜ್ಜಿ 10 ದಿನ ನಮ್ಮ ಪಂಡ ಅಕ್ಲು ಕೆಲ ಬರ್ಪೇತಿತ್ತು ಎಟ್ಟಿ ಅಯ್ ಬೊಕ್ಕ ಮೀನ್ದ ಎತ್ತಿ ಪೂರ ಇತ್ತು ಜಂಜಿ ಅಯ್ ಬೊಕ್ಕ ಬೆತೆ ಪೂರ ನಿಕ್ಲು ಓ ಮೀನ್ ಬೋಡು ಆ ಮೀನ್ ಮುಲ್ಪ ಇತ್ತನ ಮದ್ಮಲ್ ಮೀನ್ ಬೊಕ್ಕ ಡಿಸ್ಕೋ ಮೀನ್ ಪೂರ ನರ್ತೆ ಅವು ಪೂರ ಉಣ್ಣೀಟ್ ಬಂಗುಡೆ ತೋಳ್ನಿಕ್ಲಿಗೆ ಬಂಗುಡೆ ಬಾಳ ಶೋಕ್ ಇತ್ತು ಪಜ್ಜಿ ಬಜ್ಜಿ ಇತ್ತು ಬಂಗುಡೆ ಫ್ರೆಶ್ ಅದ್ ಎತ್ತಿನಂಚ ಆಯ್ ಬೊಕ್ಕ ಪೂರ ಎತ್ತನು ಗೋಲಾಯ್ತರು ಆಯ್ ಬೊಕ್ಕ ಎಟ್ಟಿ ಪೂರ ಎತ್ತನು ಮೀನು ಎಲ್ಲೆಲ್ಲಿಯ ಬೂತ್ತರು ಉಪ್ಪು ತಾಯಿ ತೂನ್ ಪೋಯ್ ನಮ್ಮ ಓ ಮೀನು ಗೆತೊಂದು ಬಂದ್ ನಮ್ ಖಾಲಿ ನಮ್ಮ ಮೇನ್ ಬತ್ತಿನಿ ಬಾಲಿಗ್ ನುಂಗೇಲ್ ಗೆತೊನ್ ನುಂಗೇಲ್ ಮೀನ್ ಗೆತೊನ್ನಿಯರೆ ಪಕ್ಕ ತೂಂದಿತ್ತ ಬೇತೆ ಮೀನ್ ಓಳ ಉಂಡ ಬಂದ್ ನಮ್ ಕಜಿ ಪುಕ್ಲ ನಮ್ಮ ಅಂಚ ಬಂಗುಡೆ ಗೆತೊನ್ನಿಯ ಮೀನು ಪಕ್ಕ ತೂಂತ ಉಂಡ ಬಂದ್ ಶಾರ್ಕ್ ಪೋಯ್ ತೂಲ್ ನಿಕ್ಲಿಗ ಪಕ್ಕ ಮುಲ್ಪ ನಿಕ್ಲಿಗ ಲೈವ್ ಮೀನ್ಲ ಉಂಡು ಈ ಮುಲ್ಪ ಲೈವ್ ಶೋಕೇಶ್ ಮನ್ಪೇರ್ ಅಕುಲು ಎಟ್ಟಿ ಜಂಜಿ ಆಯಿಸ್ಟರ್ ಪೂರ ನಮಕ್ ಓ ಮೀನ್ ಬೋಡು ಅವೆ ನಾಕ್ಲೆ ಪಂಡ ಕುಲ್ ಎತ್ತು ಕೊಡ್ಪೇರು ಬೊಕ ಉಲಾಯಿಲ ಮಾರ್ಕೆಟ್ ದ ಉಲಾಯಿಲ ಅಕ್ವೇರಿಯಂ ಇತ್ತನ. ಸೊ ಅಲ್ಪಲ ಮೀನ್ ಸೇಲ್ ಮಾಡ್ಕೊಂತೇರು ತೂವೊಲಿ ಜಂಜಿ ಏತ್ ಮಲಮಲ ಒಂದ್ ಎತ್ತು ಮಲಮಲ ಎಟ್ಟಿ ಉಂಡು ಬಂದ್ ತುಯ್ಯನ ಒಂಥರ ಖುಷಿ ಆಪುನು ಜೀವ ಜಂಜಿ ಉನು ಬೋಟ್ನ ಒಂದು ಎತ್ತು ಕೊಡ್ಪೇರು ಚೂರು ಎಕ್ಸ್ಪೆನ್ಸಿವ್ ಮಾತ್ರ ಮಸ್ತ್ ಟೇಸ್ಟ್ ಅದಪ್ಪುನು ಎಟ್ಟಿ ತೂಂಡು ಎಲ್ಲಿ ಉಂಡು ಬಂದ್
ಎಟ್ಟಿ ಮಸ್ತ್ ಇತ್ತು ಟೈಗರ್ ಎಟ್ಟಿ ಇತ್ತು ಮಸ್ತ್ ಡಿಫ್ರೆಂಟ್ ನಮ್ ಎಟ್ಟಿ ಇಪ್ಪು ಮತ್ತೆ ಅದ ಪಂಡ ಎಲ್ಲಿ ನಮ್ಮ ಊರ್ ತಿಕ್ಕುನು ಎಲ್ಲಿ ಎಟ್ಟಿ ತಿಕ್ಕುನು ಕಮ್ಮಿ ಮುಲ್ಪ ಅವು ಲಾಯ್ಕ್ ಹಾಪುಡು ಜಂಜಿನ ಮಸ್ತ್ ಉಪ್ಪುನು ಮುಲ್ಪ ಜಂಜಿ ಬೆಟ್ ನಮ್ನ ಜಂಜಿ ಉಪ್ಪುಡು ಕಲ್ಲ ಜಂಜಿನ ತಿಕ್ಕುಡು ಮುಲ್ಪ ಮರುವಾಯಿ ಪೂರ ಎಂಕ್ಲಿ ಜಾಸ್ತಿ ಮಲ ಮರುವಾಯಿ ತಿಕ್ಕುಡು ಎಂಕ್ಲಿ ಎಲ್ಲಿ ಇಷ್ಟ ಮರುವಾಯಿ ಮತ್ತ ನಮ್ಮ ನಾಡಿಯ ನಮ್ಮ ಕದ್ದಿ ಕಿಜ್ಜಿ ಬಕ್ಕ ಇಲ್ಲಿ ಇತ್ತನಲ್ಲ ಅವು ಮಸ್ತ್ ಕಡೆ ಬಾಯಿ ಬತ್ನ ರೇಟ್ ಪನ್ಪೇರು ಅವಾಗ ಜಂಜಿನಿಗೆ ತೂಳು ಜೀವ ಜಂಜಿ ಅವು ಬೊಕ್ಕ ಬೊಂಡಾಸ್ಲ ಇತ್ತನ ಜೀವ ಜಂಜಿ ಅವು ಬೊಕ್ಕ ಮರುವಾಯಿ ತುಯ್ಯನಮ್ಮ ಅವು ಎಲ್ಲಿ ನಮಕ್ ಇಷ್ಟೇತ್ನ ಮರುವಾಯಿ ಮತ್ತೆ ರೇಟ್ ಒಟ್ರಾಸಿ ಬಂದೈತಿ ಅಂಚನೆ ಬೊಡ್ಚು ಬತ್ತ ಲಾಬ್ಸ್ಟರ್ ತಗೊಂಡಿಕ್ಕೆ ಲಾಸ್ಟ್ ಒಂದು ವಿಡಿಯೋ ಪಾತ್ತೆ ಲಾಬ್ಸ್ಟರ್ ತಿನ್ಪುನ ಅವೇ ಜಂಜಿ ತೂಲಿ ಎತ್ತು ನೇಲಿ ಉಂಡು ಬಂದು ಬೊಂಡಾಸ್ ಕಾನೆ ಮೀನ್ಲ ಇತ್ತಂಡು ಮಸ್ತ್ ಟೇಸ್ಟಿ ಮೀನ್ ಅವು ಕಾನೆ ಮಾಂಜಿಲ ಇತ್ತನ ಮೀನು ಮಾಂಜಿ ಕಪ್ಪು ಮಾಂಜಿಲ ಒಪ್ಪುಂಡು ಬೊಕ ತೇಡೆ ಎನ್ನ ಫೇವ್ರೇಟ್ ಎಂಗೆ ಇಷ್ಟ ತೇಡೆ ಪಂಡ ತೇಡ ತೆತ್ತಿ ತಿಕ್ಕುನತ್ತೆ ಅವನಾಲ ಇಷ್ಟ ಇಂಕ್ ಬೊಕ ನಮ್ಮ ಎನ್ನ ಮಗಲ್ಲ ಫೇವ್ರೇಟ್ ಸೆಕ್ಷನ್ ಬತ್ತ ನುಂಗೆಲ್ ಮೀನ್ದ ಅಲ್ಲ ಅವೆನ್ ತೂತೆ ಮಸ್ತ್ ಇಷ್ಟ ಆತ್ನಲ್ಲ ಕಲಿಗೆ ಅವು ಬೋರ್ಡು ಒಂದು ಬೋರ್ಡು ಅಂತಲ್ಲ ಮೀನು ಹೂವ ಟೈಪ್ ನುಂಗಿನ ಮೀನ್ ಇತ್ತು ಮುಲ್ಪ ಶಾರ್ಕ್ ಅವು ಪೂರ ಎತ್ತಂಡು ಒಂಜಿ ಮೀನು ಒಂಜಿ ರೇಟ್ ಪನೊಂತೇರು ನಮ್ಮ ಕೇನು ನಮ್ಮ ಕೋ ಇಷ್ಟ ಒಂಜಿ ಪ್ಯಾಕೆಟ್ ನಮಗೆ ತೊನಿಯ ಬೊಕ್ಕ ಮಸ್ತ್ ಎಡ್ಡೆ ಇಪ್ಪುನು ಮುಲ್ಪ ಇಂಕ್ಲಿಗ್ ಊರು ಕಂಪಿ ಮಂತ್ನ ರೇಟ್ ಮುಲ್ಪ ಮಸ್ತ್ ಕಮ್ಮಿ ಪನ್ ಫೀಲ್ ಆನ್ ಇಂಕ್ಲಿಗ್ ಅಂಚ ಬೊಕ ಟೇಸ್ಟ್ ಲ ಎಡ್ಡೆ ಇಪ್ಪುನು ಮುಲ್ತ ನುಂಗೆಲ್ ಮೀನ್ದ ಎಕ್ದಮ್ ಉಪ್ಪು ಉಪ್ಪುಜಿ ಮೀಡಿಯಂ ಜೋಕ್ಲೆಟ್ ಶೋ ಕೊಡ್ ತಿನ್ಪುನ ಅದ ಬೊಕ ನಮ ಡೈರೆಕ್ಟ್ ಅವಿನ ಕಾಯಾವ್ಜ ನಮ್ಮ ತಾಮನ್ ಪೋಪಂಡ ಬಾಲೆಗತಿ ಅಂಚ ಅವೇನ್ ಚೂರ್ ನೀರ್ ಪಾಡ್ ದೀಪ ನಮ್ಮ ಚೂರು ಆಯ್ತು ಉಪ್ಪು ಬುಡಿಯರೆ ಆಯ್ ಬೊಕ ಅವೆ ನಮ್ಮ ಕಾಯಾವನು ಅಂಚ ಮನ್ಪುಂಡು ನಮ್ಮ ಬೊಕ ನಮ್ಮ ಒಂದು ಗೆತೊನಿಯ ಎಟ್ಟಿ ತೋಳಿ ಮುಲ್ಪ ಎಟ್ಟಿ ಲಾಕುಲು ಎಂಚ ನುಂಗಾವೇರ್ ಪಂದ್ ಒಂಥರ ಪಜ್ಜಿ ಎಟ್ಲಕ್ಕ ತೋಜುನ್ ನಮಕ್ ಮತ್ತ ಅವು ಲಾಯ್ಕಾದ ನುಂಗಾಯನ ಎಟ್ಟಿ ಚರಿತಿಲ ತೂ ಅಂತಲ್ ಅಲ್ಲಿಗೆ ಬಾರಿ ಖುಷಿ ಆತ್ ನಾವು ತೂ ಒಂದೊಂಜಿ ತೂದು ಅಲ್ಲಿಗೆ ಮಸ್ತ್ ಇಷ್ಟ ನುಂಗೆಲ್ ಮೀನ್ ಪಂಡ ಬಾರಿ ಖುಷಿ ಅನ್ಲ ಲೈಕ್ ಹ್ಯಾಪಿ ಬರೋಂತಲ್ ಅಂಚ ಆಂಡ್ ಮೀನ್ದ ಪೂರ ಶಾಪಿಂಗ್ ಆಂಡ್ ಬೊಕ ಪಿದೆ ಬತ್ತ ನಮ್ಮ ತರಕಾರಿದ ಸೆಕ್ಷನ್ ಗ್ ಪೋಯಿ ಬಂದ್ ಸೊ ಮೀನ್ನ ಮಾರ್ಕೆಟ್ ಆಂಡಿತ್ತೆ ಕಲಿ ಬಸ್ಗೆ ತೊಂಜ ಕಲಿ ಕೆಲವು ಒಂಜಿ ಮೀನು ಬೊಕ್ಕ ನುಂಗಿಯಲ್ ತೊನಿಯ ಬಾಲಿಗೆ ದೇಪಂಡ ಎಲ್ಲ ಸೋಮವಾರ ಅವು ಯಾನ್ ತಿನ್ಪುಜಿ ಅಂಚ ಇಲ್ಲ ವೆಜ್ ಬಂತು ಸೊ ಪ್ರತಿ ಸೋಮವಾರ ಇಲ್ಲ ಯಾಕೆ ನಾನು ಲೈಕ್ ವೆಜ್ ಬಂತು ಒಂಜಿ ವಾರಡು ಒಂಜಿ ವೆಜ್ ಇತ್ತು ಅಂಚ ಬೊಕ್ಕ ಏತೆ ಫ್ರೆಶ್ ಇತ್ತನಲ್ಲ ಅಂದ್ ಫ್ರಿಡ್ಜ್ ತಿಂದಿದ್ದು ಮಸ್ತ್ ಸಮಯ ಬೇಕಾ ತಿನ್ಪುನು ಅಂತ ಏತ್ ಪಂಡಲ ವಾದಿ ಐಡ್ ನಾವು ಹೋದು ಫ್ರೆಶ್ ಮೀನ್ ಕನ್ಪನ ಇಟ್ಟು ತಿತ್ತು ಐಪ್ ಮಾರ್ಕೆಟ್ ಉಂಟು ಕನ್ಪನಮ್ಮ ಅಂಚ ಬಕ್ಕ ನುಂಗೆಲ್ ಮೇನ್ ರೀಸನ್ ಬತ್ತಿ ನಮ್ಮ ಇಟ್ಟು ನುಂಗೆಲ್ಗ ಅವುಗೆ ತೊನ್ಯ ಶಾಕ್ ತೊನ್ಯ ನುಂಗೆಲ್ ತಾಟೆ 1 ಕಿಲೋಗೆ ತೊನ್ಯ 1 ಕಿಲೋ ನಮಕ್ 10 ದಿರಮ್ ಪನ್ ಬಕ್ಕ 15 ದಿರಮ್ ಪಂಡ ಊರ್ದ 300 ರೂಪಾಯಿ ಮುಟ ಆಂಡ್ ಅಲ್ಲ ಬದ ಊರೆಂಚ ಉಪ್ಪುಂಡು ಜಾಸ್ತಿ ಉಪ್ಪುಂಡ ಜಾಸ್ತಿ ಉಪ್ಪುಂಡ್ಗೆ ಸೊ ಇಂಗ್ಲಿಂಗ್ ಲಾವನ ಅಂದು ಮಗ ಉಪ್ಪುಲ ಮಸ್ತ್ ಉಪ್ಪುಜಿ ಎಕ್ದಮ್ ಉಪ್ಪುಜಿ ಓಕೆ ಜೋಕ್ಲೆ ಕೊರ್ಪತ ಉಪ್ಪುಲ ಉಪ್ಪುಡು ಅಂಚ ಸೊ ಮುಲ್ಪನೆ ಒಂಜಿ ಲೂಲು ಉಂಡು ಮೂಲಕ ಹೆಲ್ಪಲ್ಲಿ ಸೊ ಮುಲ್ಪನೆ ಲೂಲು ಒಂಜಿ ಶಾಪ್ ಮುಲ್ಪನೆ ಸೇಮ್ ಬಿಲ್ಡಿಂಗ್ ಲೂಲು ಉಂಡು ಸೊ ಅಡೆಗೆ ಬತ್ತ ಅಂಚ ಬೊಕ ಸೇಮ್ ಬಿಲ್ಡಿಂಗ್ ಮಿತ್ ಲೂಲು ಐಪ ಮಾರ್ಕೆಟ್ ಇತ್ತು ನಮ್ಮ ಅಡೆಗೆ ಬತ್ತ ಜಸ್ಟ್ ತೂಕ ಪಂಡ ಎಂಚದ ಆಫರ್ ಪಾರ್ದ ತುಯ್ಯರೆ ಒಂದು ಏರ್ ಫ್ರೈಯರ್ ಮಸ್ತ್ ಇದ್ದೆ ಇಂಕ ನಾ ಫ್ಯೂಚರ್ಗೆ ತೊಂಡು ಬಂದುಂಡು ಒಂದು ಎಣ್ಣೆ ಮಸ್ತ್ ಅಗತ್ಯ ಹೆಚ್ಚಿ ಒಂದು ವಂಚನೆ ನಮಗ್ ದಾಲ ಕಾಯರ್ ಎತ್ನ ನಾ ಇದ್ದಿದ್ ಕಾಯ ಅವನು ಎಂಚ ಪಂದ ನೆಕ್ಸ್ಟ್ ಟೈಮ್ ತೂಕ ಎಂಚ ಆಪುನ್ ಪಂದೆ ಪರ್ಚೇಸ್ ಮಂತಿ ಬೊಕ್ಕ ಆಫರ್ ಕೆಲವು ಪಾದಿತ್ತೇರು ಮಸ್ತ್ ನಾನು ಬರ್ಪುಂದೆ ಅಪ್ಪ ನಾ ಈ ತಿಂಗಳು ಲಾಸ್ಟ್ ನಮಕ್ ನ್ಯಾಷನಲ್ ಡೇ ಮುಲ್ಪ ದುಬೈಡ್ UAE ಸೊ ಐಕ್ ಮಸ್ತ್ ಆಫರ್ ಪಾಡು
ಇಯರ್ ಎಂಡ್ ಆಫರ್ ಪಾಡ್ವೇರು ಐಕ್ ಇತ್ತೆ ಆತ ಆಫರ್ ಐತಿ ಬಟ್ ಉಂಡು ಸಾಧಾರಣ ಉಂಡು ಮೇರೆಗ್ ಟಿವಿ ಮಸ್ತ್ ಇಷ್ಟ ಅಂಚ ಟಿವಿ ಅಂಚಿ ಫೋನ್ ತೆತ್ತು ಏರೆ ಐತ ಪಿರವಡೆ ಮೂಲ ಕಿನ್ನಿಲ ಪೋಂತಲ ಅಲ್ಲಿ ಬಾರಿ ಖುಷಿ ಆಯ್ತು ನನಗೆ ಅಂಚನೆ ಇದೇ ಪೋಪಂಪಡ ಬಾರಿ ಖುಷಿ ಅಂಚಿ ಇಂಚಿನ ಬಸಂದು ಪೊಂಜಿ ಕೋಡಿ ಉಂತು ಜಲ ಬೊಕ ಇಂಕ್ಲು ಪಿರೋಡು ಬಲ್ಸನ್ ಬತ್ತಂದ ಅಲ್ಲ ಜಾಸ್ತಿ ಬಲಿಪ್ಪೋಲು ಬೊಕ ಒಂದು ತೂನ್ ನಿಕ್ಲಿಗೆ ಮಣ್ಣದ ಪಾಜನಲ ಇತ್ತನ್ನು ಪೂರ ಬೊಕ ಒಂದು ಐಸ್ ದೀಪುನ ಬಂದು ಬಾಕ್ಸ್ ಬೊಕ ಒಂದಿಂಚ ನಮ್ಮ ಔಟಿಂಗ್ ಪೋಪುನ ಡೆಸರ್ಟ್ ಪೋಪುನಾಡ ಐಕ್ ಅಗತ್ಯ ಐಕ್ ಯೂಸ್ ಬೂಟ್ನ ಪೂರ ಚೇರ್ ಉಪ್ಪುಡು ಬೊಕ್ಕ ನಮ್ಮ ಗ್ರಿಲ್ ಮನ್ಪೆರೆ ಈಗ ಬೋರ್ಡ್ ಇತ್ತನಲ್ಲ ಗ್ರಿಲ್ ಮನ್ಪುನಲ ಒಂಜಿ ಉಪ್ಪುಡು ಮೇ ತೂಂತಿರು ಕುಲೊಂದು ಶೋಕ ಆಪುನ ಅಂದ್ ಅರಿ ಬಾರಿ ಖುಷಿನ ಅರಿ ಕುಲೊಂದು ಅವ್ರು ಮಸ್ತ್ ಉದ್ದೊಲ್ಲೆರತಿ ಸೊ ಅವ್ರಿಗೆ ಅಂಚ ಚೇರ್ ಮಸ್ತ್ ಇಷ್ಟ ಅವನು ಬಾಲ್ಕನಿ ಕನ್ನಡ ದೀನ ಮಸ್ತ್ ಲಾಯ್ಕ್ ಆಪ ಬಂದು ಅಲ್ಪ ಅಮ್ಮಲ ಕೆಲವು ತೂಂತಿರು ಅದಕ್ಕೆ ಮಸ್ತ್ ಇಷ್ಟ ಅಂತ ಕೆಲವು ಅವ್ರಿಗೆ ಒಂದು ಬಾರಿ ಇಷ್ಟ ಅಂಡ್ ತೂಂತೇರು ಬೋರ್ಡ್ ಪನಂತೇರು ಅವ್ರ ನಮ್ಮ ಕಾತ್ ಅಗತ್ಯ ಇದ್ದೈತಿ ಅಂಚ ನಮ್ಮ ನೆಕ್ಸ್ಟ್ ಟೈಮ್ ದುಕಾಂಡ ಒಂದು ಅವ ಬೇಕಾದ ಪರ್ಲಕೇನ ಐಸ್ ದೀಪುನ ಬಾಕ್ಸ್ ನೇಟ್ ಮೂಜಿ ನಮ್ನೆ ಉಂಡು ಒಂಜಿ ಎಲ್ಯ ಒಂಜಿ ನೇಲಿಯ ಮಸ್ತ್ ಮಲ್ಲ ಬೊಕ ಒಂಜಿ ಥರ್ಮಸ್ಲಕ ಒಂದು ಮಸ್ತ್ ಎಡ್ಡೆ ಡೀಲ್ ಪನೊಲಿ ಮಸ್ತ್ ಆಫರ್ಡ್ ಇತ್ನ ಡೀಲ್ ಅವು ಬೊಕ ಒಂದು ಗ್ರಿಲ್ಲಿಂಗ್ ಮೆಷಿನ್ ಇತ್ತು ಗೆಂಡ ಪಾಡ್ದ ಮಿತ್ ತಲ ದೀಪುನು ಗ್ರಿಲ್ ಮನ್ಪುನ ಒಂದು ಬೊಕ ಅಮ್ಮ ಕೆಲವು ತೂಂತೆರು ಅರೆಗ ಒಂದು ತರಕಾರಿ ಬೊಕ ದಾಲ ಎಲೆಲ್ಯ ಫ್ರೂಟ್ಸ್ ಪೂರ ಮೂರ್ ನಂಚಿನ ಒಂದು ಇಲ್ಲೆಡುಂಡು ಸೊ ಮುಲ್ಪಲ ದಾಲ ಗಿತೊಂಜಿ ನಮ ಜಾಸ್ತಿ ಜಸ್ಟ್ ಬತ್ತಿನ ತುಯರೆ ಸೊ ಬಟ್ ಇತ್ತಿತ್ತು ಪೋಂದುಲ್ಲ ಮೀನ ಮಾರ್ಕೆಟ್ಗೆ ಅಲ್ಪ ಮಟನ್ ಬೋನ್ ತಿಕ್ಕುಡು ಅವು ಸೂಪುಗೆ ಲಾಯ್ಕ್ ಹಾಕ್ಬಿಡು ಮೊಲೆಗ್ಲ ಇಷ್ಟ ಬಟ್ ಇಲ್ಲ ಮಸ್ತ್ ಇಷ್ಟ ಎಡೆ ಹಾಕ್ಬಿಡು ಬಯ್ಯ ಬಯ್ಯ ಸೂಪ್ ಪಾರಿಯರೆ ಸೊ ಅಡಿಗೆ ಪೋನುಲ್ಲ ಐತೆ ಮಟನ್ ಕಾರ್ ಬೋನ್ಗೆ ತೊಂದು ಖಾಲಿ ಸೊ ಅಚ್ಚ ತುಕ ಅಡಿಗೆ ಪೋದು ಇಟ್ಲೇಸ್ ಬ್ಲಾಗ್ ಕಂಟಿನ್ಯೂ ಮಾಡ್ಬೇ ಆವಾಗ ನಾ ಮುಲ್ಪ ಅಲ್ಲಿ ರಿಂಗ್ ಲೈಟ್ ಟೆಸ್ಟ್ ಮಾಡ್ಕೊಂತ ನಿಂಗೆ ಫ್ಯೂಚರ್ ಪರ್ಚೇಸ್ ಮಾಡ್ತಾ ಉಂಡು ಬಟ್ ಆರು ಒಂದು ಟೆಸ್ಟ್ ಮಾಡ್ಕೊಂತೀರು ಒಂಚು ವರ್ಕ್ ಹಾಕೊಂಡು ರಿಂಗ್ ಲೈಟ್ ಬಂದು ಮಸ್ತ್ ಶೋಕಾನ್ ಇಷ್ಟ ಈಗ ಒಂದು ತೂದು ಆಯ್ಬಕ್ಕ ಪೋರ್ಟ್ರೇಟ್ ಇತ್ತು ಕೆಲವು ಇಮೇಜ್ ಪೂರ ಇತ್ತು ಒಂದು ಮಸ್ತ್ ಇಷ್ಟ ಇಂಕ್ಲಿಗೆ ಒಂದು ಬೋರ್ಡ್ ಅಂತ ಇಲ್ಲಾಡು ಒಂಜಿ ಕುದುರೆದ ಇಮೇಜ್ ಇತ್ತು ಬಾರಿ ಎಡ್ಡೆ ಅಂಚ ಒಂಜಿ ಪೋರ್ಟ್ರೇಟ್ ದ ಶಾಪ್ ತುಲೆ ಪೋಯ ಮಸ್ತ್ ಎಡ್ಡೆತ್ತಿ ಯಾರು ಶಾಪ್ ದಾರು ಲೋಕಲ್ ಮೋಸ್ಟ್ ಪ್ರಾಬ್ಲಿ ಅವನ ತೂಪ ಹೊಂದಿರು ಕೆಲವು ಡ್ರಾಯಿಂಗ್ಸ್ ಕೆಲವು ಪೋರ್ಟ್ರೇಟ್ ಮಸ್ತ್ ಇಷ್ಟ ಒಂದು ಕ್ಲಾಕ್ ಅದು ಪಡು ಬೊಕ್ಕ ಕೆಲ ಇಲ್ಲಿ ಡಿಸೈನ್ಸ್ ಪೂರ ಮಸ್ತ್ ಇಷ್ಟ ಒಂದು ತುಲೆ ಒಂದು ಭಾಳ ಶೋಕ್ದ ವರ್ಕ್ ಉಂಡು ನಿಂಗೆ ಮಸ್ತ್ ಇಷ್ಟ ಅಂದಡ್ಲ ಬೊಕ ಅಲ್ಪ ಇಲ್ಲಿ ಐಡಲ್ಸ್ ಕ್ಯಾಮೆಲ್ ಕುದುರೆದ ಪೂರ ಬಾರಿ ಶೋಕ್ ಇತ್ತು ಯುನೀಕ್ ಇತ್ತು ಒಂಥರ ಒಂದು ಕುದುರೆದ ಬಾಳ ಶೋಕ್ ಉಂಡು ಪೇಂಟಿಂಗ್ಸ್ ಬಾರಿ ಖುಷಿ ಆಪಂತೀರಿ ಯುನೀಕ್ ಅದೊಂದು ಮೇರೆಗೆ ಮಸ್ತ್ ಇಷ್ಟ ಅವು ಡ್ರಾಯಿಂಗ್ ಅಂಚ ಒಂದು ಕೆಲವು ಡಿಸ್ಕಸ್ ಮಂತ ಒಂದು ಬೋರ್ಡ್ ನಮ್ಮ ಬೊಕ್ಕ ನೆಕ್ಸ್ಟ್ ಟೈಮ್ ಪಂಡ ಇತ್ತೆ ಬೊರ್ಚಿ ಸದ್ಯ ಕಡೆ ಬೊರ್ಚಿ ಪನ್ ಬರ್ತದೆ ಮುಲ್ಪ ಪೊಕ್ಕಣ್ಣಮ್ಮ ಇನ್ವೆಸ್ಟ್ಮೆಂಟ್ ಪೊಕ್ಕ ಪಂಡ ನಮ್ಮ ಶಿಫ್ಟ್ ಆಗೊಂಡು ಉಪ್ಪುವ ಅಂತ ಅವನ ತೂಡು ಶೋಕ್ ಇತ್ತು ನೋಡು ಬಂದು ఒక ರೀತಿಯಾಗ ಒಂದು ಸ್ಪೈಡರ್ ಮ್ಯಾನ್ ತುತ್ ಪೊಡಿಗ್ಯಾಂಡ್ ಅಂಚಾಲ ಪಲ್ಸನ್ ಬತ್ತಲ್ ಪಿರೌಡು ಮೇಲ್ ಪತ್ತೊಂದೆ ಅಲ್ಲಿ ನಿಂತೆ ఒక ನಮ್ಮ ಅಂಚ ತರಕಾರಿದ ಶಾಪ್ ದೊಲೆ ಪೋಯ ಅಲ್ಪನೆ ತರಕಾರಿ ಸೆಕ್ಷನ್ ಇತ್ತನ ಸೊ ತರಕಾರಿ ಫ್ರೂಟ್ಸ್ ಪೂರ ಅಲ್ಪಲ ಕೆಲವು ಪರ್ಚೇಸ್ ಮಂತ ನಮ್ಮ ಬಾಲೆಗ್ ಫ್ರೂಟ್ಸ್ ಆಯ್ ಬೊಕ್ಕ ಕೆಲವು ಎಲೆಲ್ಲೆ ತೆಕ್ಕರೆ ತರಕಾರಿ ಪೂರ ಪರ್ಚೇಸ್ ಮಂತ ಮುಲ್ಪ ದುಬೈಡ್ ಪಿರೊಂಜಿ ತರಕಾರಿದಾನೆ ಒಂಜಿ ಮಾರ್ಕೆಟ್ ಉಂಡು ನಮ್ಮ ಅಡಿಗ್ ಬೇಗ ಪೋಂದುಲ್ಲ ಅಡೆ ಪೋಯ್ ಬೊಕ ಅಲ್ಸ ಬ್ಲಾಗ್ ಮಂತ್ ಪಾಡ್ವೆ ನಿಕ್ಲಿಗೆ ಅವ ಗೊತ್ತಾಪುಡು ಮುಲ್ಪ ಇಂಚ ಒಂದ್ ತರಕಾರಿ ಪಂಡ ಬೊಕ ಒಂದು ಭಾರಿ ಇಷ್ಟ ಇತ್ತು ನಿಕ್ಲಿಗೆ ಮಾತ್ರ ಇಂಕ್ಲಿಗೆ ಮಸ್ತ್ ಒಂಥರ ಪ್ರೈಸ್ ಜಾಸ್ತಿ ಪ್ರೈಸ್ ಪಂದ ನಿಕ್ಲಿಗೆ ಅವು ನಾರ್ಮಲ್ ಇಪ್ಪುನೆ ಇರ್ಲ ನಮಗೆ ತೊಂಜ ಬೊಕ ಫ್ರೂಟ್ಸ್ ತರಕಾರಿ ಮಸ್ತ್ ಇತ್ತು ಮತ್ತೆ ಮುಲ್ಪ ಈ ಮಾರ್ಕೆಟ್ ಚೂರ್ ಜಾಸ್ತಿ ಉಂಟು ಪ್ರೈಸ್ ಎಂಕ್ಲೆಗ್ ಅವು ವರ್ತ್ ಪಂದ ಆಯ್ಚಿ ಐಕ್ ಪುಕ್ಕಡೆ ಬೊರ್ಚಿ ಬೇಗ ಹೊಡೆ ಆಡಕ್ ಪೋಪತ್ತೆ ತರಕಾರಿದ ಶಾಪ್ಗ್ ಸೊ ಅಲ್ಪರ್ತಿ ಕನ್ಕ ಅಲ್ಪ ಪಂಡ ಕಟೆಡ್ ಬಾಕ್ಸ್ ಹಾಕಿ ಕೊಡ್ಬೇರು ಪಂಡ ಫುಲ್ ಬಕೆಟ್ ಸೊ ಅಲ್ಪಿ ಕನ್ಕ ಪಂದ ಅನ್ನು ಬಕ ಮುಲ್ ಅಲ್ಪನೆ ಸೇಮ್ ಶಾಪ್ ಡೆ ಪೂತ ಪೂರ ಅಂಗಡಿ ಇತ್ತನು ಅವೆಲ್ಲ ತೂಂತ ಆಯ್ನ ಮಾಮಿಗ್ ಮಸ್ತ್ ಇಷ್ಟ ಈ ಗಾರ್ಡನ್ ಮನ್ಪುನ್ ಪೂರ ಬೇಗ ಕನ್ನೆ ಉಂಡು ಕೆಲವು ತರಕಾರಿ ಪೂರ ಸೆಟ್ ಮಂತ್ ಕನ್ಕ ಪಂದ್ ಇದು ಬೆಲಕಾಯಿ ಮಸ್ತ್ ಅಟ್ರಾಕ್ಟ್ ಮಂತೊಂದು ಬಾರಿ ಶೋಕ್ ಇತ್ತು ಸ್ಮೆಲ್ ಶೋಕ್ ಇತ್ತನ ಬೊಕ ಏನ ಮಾಮಿ ಇಲ್ಲ ಮರಕೆರಂಗ್ ಚಿಪ್ಸ್ ಮಂತ್ವೇರು ಸೊ ಅವ್ರಿಗೆ ಮರಕೆರಂಗ್ ಬೋರ್ಡ್ ಇತ್ತು ಸೊ ಅವು ತೂಂತ ನಮ್ಮ
माय लाइक आतली पाते चिप्स एरपला तूत चेपीस तूले तू लाइक करले बक बचंगाई पुरेतन बक रित्याग परंद बोट पनंतल अंच ಒಂಜಿ ಪರಂದ ಕರಿ ಅಂಚ ಅಂಚ ಪಕ್ಕ ಬೇತೆ ಬೇತೆ ನಮ್ಮ ಫ್ರೂಟ್ಸ್ ತರಕಾರಿ ಪೂರೈತು ಅಯ್ನೊಂಜಿ ತೂದು ಅಂತ ಬೊಕ ಕುಕ್ಕಿತ್ತು ಕುಕ್ಕು ಪಾಡ್ ಲೈಕ್ ಇತ್ತು ಟೇಸ್ಟ್ ಕೊರಿಯರ್ ನಮ್ಮ ಟೇಸ್ಟ್ ಇಯರ್ ಟೇಸ್ಟ್ ಇದು ಇಷ್ಟ ಮಸ್ತ್ ಟೇಸ್ಟ್ ಅಂತ ಗೆತೊನಿಯ ನಮ್ಮ ಬೊಕ ಡ್ರ್ಯಾಗನ್ ಫ್ರೂಟ್ ಇತ್ತು ಪ್ಲಮ್ ಇತ್ತು ರಿತ್ಯನ ಫೇವ್ರೇಟ್ ಅವಳಿಗೆ ತೊನಿಯ ವೆಲ್ಕಮ್ ಮಾತಾಡಿರ್ಲ ಸೊ ಮಟನ್ ಸ್ಟಾಲ್ಗೆ ಪೋಯ ಯಾನ ವೀಡಿಯೋ ತೇಜಿ ದಾಟ್ ಏಜ್ ಪಂಡ ఆయన సబ్స్క్రైబర్స్ ಎಲ್ಲ ವೆಜಿಟೇರಿಯನ್ ಇತ್ತನಾడు ఒక ನನ್ನ ಬೆಸ್ಟ್ ಫ್ರೆಂಡ್ ಆಲ್ ಪ್ಯೂರ್ ವೆಜಿಟೇರಿಯನ್ ఒక ಆಲ್ ಈ ವಿಡಿಯೋ ತೋಂತ ನನಗೆ ಇಷ್ಟ ಆಗುತ್ತೆ ಗೊತ್ತುಂಡು ಸೊ ನಾವು ವಿಡಿಯೋ ತೇಜಿ ಪಣ ಪೂರ ಪೂರ ಐಟಮ್ ಚಿಕನ್ ಪೂರ ಪೂಡು ಐಕೆ ತೇಜ ವಿಡಿಯೋ ఆయన ఒక్క తరకారీ స్టాల్ బత్త తుయ్యారు వీడియో అని కూడా ఇది అండ్ ఇలా పోనుಲ್ಲ ఒక దీపావళి ఇನಿ ಅಂಚ ಕೆಲವು ಹೂ ಗಿತರ ಇರ್ತನ ಈಗ ಪೂತ ಸ್ಟಾಲ್ಗೆ ಪೋಂದುಲ್ಲ ಅಲ್ಲಿ ಒಕ್ಕ ಸೀತ ಇಲ್ಲ ಹೋಗೋದು ಸೊ ಇಂತ ಅಂಡ್ ವ್ಲಾಗ್ ಈ ವ್ಲಾಗ್ ಇಡಿಗೆ ಎಂಡ್ ಮಾಡ್ತಿದ್ದಿಲ್ಲ ಎರಿಗೆ ಕೂಡ ಈ ವಿಡಿಯೋ ಇಷ್ಟ ಆಗ್ತದೆ ಒಂದು ಲೈಕ್ ಕೊರಲಿ ఒక నాల ఈ ఛానల్ సబ్స్క్రైబ్ మందిజారు ప్లీజ్ సబ్స్క్రైబ్ మన్ప్లే షేర్ మన్ప్లే సపోర్ట్ మన్పే అందుಲ್ಲ ಅಂಚೆ ಪನ್ನೊಂದು ಇಂಥ ವಿಡಿಯೋ ಎಂಡ್ ಮನ್ಪಲ್ಲ ಥ್ಯಾಂಕ್ ಯು ಸೊ ಮಚ್ ಫಾರ್ ವಾಚಿಂಗ್ ಬಾಯ್ ಗುಡ್ ನೈಟ್